ಅಣ್ಣನಕುಲೆ ಬೊಕ್ಕ ಅಕ್ಕನಕುಲೆ, ಹಿರಿಯರೇ ಬೊಕ್ಕ ಕಿರಿಯರೇ, ಮಾತ ಹೆಂಚೊಲ್ಲಾರ್. ಇತ್ತೆ ಗೊಬ್ಬುನ ಫೇಲ್ ಟು ಫ್ಯಾದಮ್ the second episode. ಐತ ಪುದರು ನಾರ್ವುಡ್ ಇಚ್ಛೈಕ್ ಪಂದ್, ಓಕೆನಾ? ಉಂದು ದಾದ ಪಂಡ ಒಂಜಿ ಪೊಣ್ಣುನ ಸ್ಟೋರಿ ಆದುಪ್ಪುಂಡು. ಅಂಚಾದ್ ನನತ್ತ ವಯಸ್ಸು ಎನ್ನ ಆದಿಪ್ಪಳು. ಒಂದು ಸ್ಟೋರಿ ಉಂಡತೆ, ರಿಯಲ್ ಆತಿನ ಸ್ಟೋರಿ. ಗೇಮ್ ಮುಖಾಂತರ ಕಂದಿರು ಅಂಚೆ ಅದು ನಮ್ಮ ಈ ಗೇಮ್ ಲೈಪೋಯ್, ಓಕೆನೆ? ನೀ ಜೂನ್ 14 ಬಾ ಇವತ್ತು ಲಾಂಗ್ ಡ್ರೈವ್. ನಿಜವಾದ ಒಂದು ಪೆಂಕ್ ಫ್ಲೈಟ್ ಇಡ ಪೋತುಲಿ ಅಂದು ಮಾರೆ. ಪೊಪ್ಪ ಬಂದೇರು ಫ್ಲೈಟ್ ಇಡ ಪೋರೆ, ಬಟ್ ಟೆಂಪು ಇಜ್ಜಿ. ಮುಂದೆ ದಾದ ಪಂಡ ಎಂಕು ಮುಳ್ಪೊಂಜಿ ವರ್ಕ್ ಇತ್ತನ್ ದಾಂಡ ಅಂಚದ ಬರ್ತೀನಿ. ನಾ ಫ್ರೆಂಡ್ಸ್ ಅಪ್ಪಲ ಬತ್ತಿತ್ತೀರ, ಅಕ್ಕಳು ಫ್ಲೈಟ್ ಇಡ ಹೋಯ್ರಿ, ಯಾನ್ ಕಾರ್ ಇದೆ. ಬಟ್ ಬಟ್ ಅಂದ ಎಂಕ್ ರಿಟರ್ನ್ ಪೋಣಗ ಎಂಕ್ ಫ್ಲೈಟ್ ಬಂಡ ಮಸ್ತ್ ಖರ್ಚದ. ಐಕ್ ಎನ್ನ ಪೊಪ್ಪನೆ ಮುಲ್ಪ ಸಾಧಾರಣ ಒಂಜಿ 6 ಗಂಟೆ 7 ಗಂಟೆ ಜಾಬ್ನಿ ಆಪುಂಡು ಕಾರ್ ಇಡಾಂಡ. ಐಕೋಸ್ಕರ ಬರ್ತೀನಿ. ನಾನು ಹೈವೇ ರೂಟ್ ಇಡೆ ಪೋತೊಳೆ ಅಂದೆ. ನಾನು ಪೊಕ್ಕಡ ರೂಟ್ ಬರ್ತೀನಿ. ನು ಪಿದೇರು ಪೂರ ಬನ್ನಾಗ ಗಾಡಿ ಪೂರ ಒರ್ತಿಯೇ ಬರ್ರೆ ಅಲ್ಲಿತ್ತು ನಾ ಅಂದು ಈ ಉಲಾಯಿ ರೂಟ್. ಇವತ್ತು ಲಾಂಗ್ ಮಾರ ಇದು ನಿಜವಾದ ಗಾಡಿ ಸೈಡ್ ಬಲ ಮಾರೆ. ಸೀದಾ ಎದುರುಡೆ ಬರ ನುರ್ಲೆ. ಪೊಪ್ಪನ ಮೆಸೇಜ್ ರೀಚ್ ಆಯನ ಅಂದು. ಓಲು ರೀಚ್ ಆಪಿನಿ? ಉಲಾಯ್ ಸಾದಿ ಬರ್ತದ ಮಾರ, ಒಂದು ಸಾದಿಲ ಸರಿ ಇಜ್ಜಿ. ನು ಕೈತನ ಉಂದು ತೋಜನ ಮ್ಯಾಪ್. ಅಂಚೆ ಬತ್ತೀನಿ ಪಿದೇವ್ರದ ರೂಟ್ ಅಂಚೆ. ಕೆಲವರ ನಾ ಪನ್ಪುನ ಅಮ್ಮವ್ರದ ಗೂಗಲ್ ಮ್ಯಾಪ್ ಆತು, ಪಿದೇವ್ರದ ಗೂಗಲ್ ಮ್ಯಾಪ್ಲ ಸರಿ ಇಪ್ಪುಜಿ. ಅಯ್ಯೋ ದೇವರೇ, ಗಾಡಿಡ್ ಪೆಟ್ರೋಲ್ ಇಜ್ಜಿ ಅಂತ ತೂತಿನ್ಲ ಇಜ್ಜಿ. ಕರ್ಮ, ಮುಲ್ಪ ಪೂರ ಉಂದ ಪೆಟ್ರೋಲ್ ಪಂಪ್? ಒಂದು ರೋಡ್ ಪೂರ ತೂಲೆಗೆ ಏತ್ ಕ್ಲೀನ್ ಉಂಡು. ಅವೇ ನಮ್ಮ ಕುಡ್ಲದ ರೋಡ್ ಆದಿತ್ತನ ಉಲೇ ರೋಡ್ ಪನ್ಪುನ ಬೊಡ್ಚಿ. ಬೊಕ ಇಂಗ ಮಸ್ತ್ ಶೀತ ಆತ ಮಾರೆ, ಕಫ ಬ್ಲಾಕ್ ಆತನ ಅಂದ್ ಹಿಂಗ್ ಪಾತಿರ್ನಾಗ ಲಂಚನೆ. ಬೊಕ ಮುಲ್ಪ ಜಾಸ್ತಿ ಕೋಲ್ಡ್ ಗೊತ್ತನ ವೆದರ್, ಅಂಚಾದುಪ್ಪೊಡು. ಪೊಪ್ಪನವೇ ಮೆಸೇಜ್ ಮಾರ, ನಿಕ್ಕ ಫ್ಲೈಟ್ ಇಡ ಪೋತಲಿ, ಫ್ಲೈಟ್ ಇಡ ಪೋತಲಿ ಪಂದ್. ಯಾ ಪಂಡೆ ಗೊದಾನ, ಮುಲ್ಪ 6 ಗಂಟೆ ಸಾದಿ ಉಂಡು, ನಿತ್ರ ತೂಜ ಉಂಡು ಮ್ಯಾಪಡು. ಆರವೇ ಪನ್ಪುಂಡು ನಿಕ್ಕ ಫ್ಲೈಟ್ ಇಡ ಪೋತಲಿ. ಯಾನ್ ಎಂಚ ಪೋಪುಂಡು ನಿಂಗೆ? ಹೌದು, ನಿಂಗೆ ಗೊತ್ತಿತ್ತನ ಇಂಚ ಆಪುಂಡು? ಈತುಗ 6 ಗಂಟೆ ಹೊರ 4 ಗಂಟೆ ತೋಜ ಉಂಡು ಮ್ಯಾಪಡು. ಅಲ್ಲ, ಗ್ಯಾಸ್ ಸ್ಟೇಷನ್ ಬರ್ತೇನೆ. ಮುಲ್ಪ ಪೆಟ್ರೋಲ್ ಪಾಡುದ ಬೊಕ ದಾದ ದೆತ್ತೊನುಗ ಮಾರೆ. Orange juice mini park ಹೆಂಗ್ ಬಾಜರ ಆವನು ಮಸ್ತ್. ಮುಲ್ಪಲ ಅಂಚೆನ್ ನಮ್ಮ ಊರ್ ಲಕ್ಕನೆ ಅಕ್ಲೇ ಬರೋಡು ಪೆಟ್ರೋಲ್ ಫಿಲ್ ಮನ್ಪರೆ. ಮುಲ್ಪೇರ್ಲ ತೂಚೆರ್. ಜೋರು ಬಾಜೆಲ್ಲ ಆಪುಂಡು. ಒಂಜಿ orange juice mini ದೆತ್ತೊಂಗತ ಇಡ ಪಾತೆರ್ಗ ಪೆಟ್ರೋಲ್ ದಲ ಪಾತೆರು. Hi, ma'am. ಇಂಕೊಂಜಿ ಏನಾದ್ರು ರೂಪಾಯಿದ ಪೆಟ್ರೋಲ್ ಪಾಡ್ವೆ ಇತ್ತಂಡೆ. ಈರು ಒಟ್ಟಿ ಬ್ರಿಡ್ಜಿದ ರೂಟ್ ಪೊಂಡುಲರಾ? ಅಂದು ದಾಯ ದಾದಾಂಡ್. ಆ ರೂಟ್ ಓಪನ ಮಸ್ಚನ ಉಂತದಿರು ಕೆಲವು ವರ್ಷನೇ ಅಂದು. ಅಂದ, ಎಂಕ್ ಅರ್ಥ ಇಜ್ಜ, ದಾದ ವಿಷಯ ಪನ್ಲೆ. ಈತೋ ವರ್ಷದಲ್ಪ ಆ ರೂಟ್ ಓಪನ ಮಸ್ತ್ ಮಿಸ್ಸಿಂಗ್ ಆತೇರು. ಬೊಕಾಲ್ಪ ಆ ಮಿಸ್ ಆತಿನ ಕಲ್ನಾರು ಬೆನ ಜನ ಪ್ಲೇ ಕೂಡ ಮಿಸ್ ಆಯರು. ಅಂಚದ ಕೆಲವರು ಲೋಕಲ್ಸ್ ಪುರ ಬಂಪೆರು, ಅಲ್ಪ ಮಾಸ್ಟರ್ಸ್ ಪುರಂದು ಬಂದು ರಕ್ಕಸ್ ಅನ್ಪುರತೆ ಅಂಚಿನ ಡೇಪುದ ಐಕ್ ಜಾಗ್ರತಿರು. ಹಾ, ಸರಿ ಅಣ್ಣ. ಆರೆಂಜ್ ಜ್ಯೂಸ್ ತೊನ್ನಿ, ಮಸ್ತ್ ಬಾಜರ ಅಂತನ್ ಬರ್ಪೇನ ಅವೇ. ಆ ಬುಕೊಂಜಿನೆತ್ತ ಪೇಮೆಂಟ್ಲ ಮಂತ್ ಸಿಕ್ರೆನ ಬೈದಿ. ಸಾರಿ, ಪೂರ ಪರ್ಚೇಸ್ ಆನನ ಪೋಯ್. ಬೊಕ ನ್ಯೂಸ್ಯಾ ora ನಿನಗ ಬೊಲ್ದ ಬೊಕ್ಕ ನೀಲ ಕಲರ್ ಅಂಗಿ ಬಾರ್ದಿನ ಒಂಜಿ ಪುಂಜ ಉಂತನು ದಾರಿ ಉಂತೆರ ಬೋಚ್ಚಿ. ಎಕ್ಸಲೇಟರ್ ಕೊಡ್ಲೆ, ಸೀದಾ ಬೋಲೆ. ದಾಯೆ, ಏರವು? ಕೆಲವು ಜನ ಪನ್ಪೆರು ಆಲು ಅಲ್ಪ car accident cycle ಬಂದು. ಅಂಚನೆ ಕೆಲವರ ಪ್ರಕಾರ ಅಲ್ಲಿನ ಅತ್ಯಾಚಾರ ಮಂತ್ಲಿ ಕಿರಿಯರು ಬಂತಿರು. ಅಂಚ ಆತ್ಮಹತ್ಯೆಗೋಸ್ಕರ ಕಾತೊನೊಂದು ಬೊಕ ಸಾದಿಡು ಏರಂಡ್ಲಾಲ್ ಕೈದಿರ್ದ ಗಾಡಿ ಉಂತೈರ ಬೋಂಡ ಉಂಟಾವುಚಿ. ಬತ್ತು ಏರ ಬಾಪಲ ಕೊಪ್ಪಿರು ಒಟಪ್ಲಂಜ ಪುಜಿರು ಅವೇ. ಹಾ, ಓಕೆ ಅಣ್ಣ, ಸರಿ, ಬರ್ಪ. ಜೀವನ ಉಂಟು ಜಾಗ್ರತೆ ಉಪ್ಪಡು. ಆಯ್ ಉಲೇ ಉರಿ ಉಲ್ಲೆತ್ತಾ ಆಯ್ ಗಡಿ ಗಡಿ ಇನ್ನೊಂದೇ ತೂಂದಿತ್ತೆ ಕಂಡು ಕಂಡು ಅಮ್ಮನ ಮೆಸೇಜ್ ಪೆಟ್ಟ ಫುಡ್ ಕಂತನ ಬಂದು ಯಾಕೆ ಫಸ್ಟ್ ಹೋದ ಇದೆ ತುನಿ ಬುಕ್ಕನೇನ ಬಾಪು ಜೊತೆ ಎಂಕ್ ಗಾಡಿ ಅಲ್ಪ ದೀತತ ಪೆಟ್ರೋಲ್ ಬಾಡಿಯ ಬಂದೇರು ಪೋಯಿನಣ ಬೇಗ ಪೋಡು ಕತ್ತಲಾಗು ಮಸ್ತ್ ಎತ್ತುನಗ ಗಾಡಿಲ ಸರಿ ಪೂಜೆ ಮಾರೆ ಕೆಲವರು ತೈಲ ಕೊಡ್ಪುಂಡು ಪೊಪ್ಪ ಪಂಡ್ರೆ ಜಾಗ್ರತೆ. ಆ ಜನ ಪನ್ನಿ ಬೊಕ್ಕ ಹಿಂಗೆ ಕೋಡಿಗೆ ಸುಖವನ್ನು ಮಾರೆ ಮುಂದು ಬೊಕ್ಕ ನೀಲಿ ಕಲರ್ದೊಂಜಿ ಒಂಜಿ ದೊಡ್ಡ ಬರ್ಪುಂಡು ಲಿಫ್ಟ್ ದೆತೊಂಡು ಉಂತ ಒಚ್ಚಿ ಪೂರ ಪಂಡು. ಆ ಬ್ರಿಡ್ಜ್ ಬತ್ತಂಬೆ ಉಂದೇ ಬ್ರಿಡ್ಜ್ ಮಲ್ಲ. ದಾದ ಸೌಂಡ್ ಉಂಡು ರೇಡಿಯೋದ ಸೌಂಡ ವಾ ಫುಲ್ ಕತ್ತಲೆ ಮಾರೆ ಕತ್ತಲೆ ಒಂಜಿ ಲೈಟ್ ಲೆಜ್ಜಿ ಬರ್ರ ಬಲ್ಲಿತ್ತು ನಾನು ಇರೋದು ಅಳೆಯ ಹೆಡ್ ಲೈಟ್ಗೆ ದಾದ ಆಯ್ನಿ ಫ್ಲಿಕ್ಕರ್ ಆಪುಂಡು. ದಾದ ಉಂದೇರು ಮರ ಬಾರ್ದಿನ ಅಡ್ಡ ಯಬ್ಬ ಮರ ಬಾರ್ದಿರು ಮಾರೆ ಉಂದೇರಿತ್ತದೆ ಕರ್ಮ ಮಾರ. ಹೊಡಿಗೆ ಹೊಡಿಗೆ ಆಪುಂಡು ಮಾರೆ ಈತ್ ಮಲ್ಲ ಮರತ ಪೀಸ್ ತೆರಪೊಡತ್ತಾ ಪೋ ಈರನ್ನು ಪಿರೋಡು ಬರೆಯರ ತೋಡಣ್ಣೆ ಬರೀಟು ಪೂರ ದಿಯೆ ಬೇಗ ಗಾಡಿ ತುಡೆ ಪೋಯ್ ಬೇಗ ಮುಲ್ಪಡ್ದು ಬೋಡಾಪುಂಡು. ಯಬ್ಬಾ ಗಾಡಿ ತಾನೆ ಸುರುವಾ ಪುಜ್ಜಿ ಛೇ ಅದೇ ಪುಗೆ ಆರ್ಪಿನಿ ಪುಗೆ ಬರೊಂದುಂಡು ಛೇ ಇತ್ತೆ ನಿಂಚಾವಡ ದಾದಾಂಡ್ ಗೊತ್ತಾವೊಂದಿಜ್ಜೆ ಗಾಡಿ ಛೇ ಬೇಚೆ ಪುಗೆ ಬರೊಂದುಂಡು ಓವರ್ ಏಟ್ ಆತನ ಅಂದು ಛೇ ದಾದಾಂಪುಂಡು ಮೂರು ಸಿಗ್ನಲ್ ಇಜ್ಜಿ ಫೋನುಗು ಕಾಲ್ ಮನ್ಪುಗ ಬಂದ ಒಂಜಿ ಗಾಡಿಲ ಬರ್ಪುಜಿ ರೂಟುಡು ಮಾರೆ. ಊರಿಗೆ ಅವನು ಎಂಕ್ ಮುಲ್ಪ ಪತ್ತ್ ಇರತ್ತ್ ಆಂಡ್ ಮಾರೆ ಮಸ್ತ್ ಪೊರ್ತುಡು ಮೂಲೆ ಕಾತೊಂದುಲ್ಲೆ ಒಲ ಗಾಡಿ ತಿರೆ ಪೋದು ಕುಲ್ಲೆ ಎಂಕ್ ಸೌಂಡ್ ಆಂಡ್ ಗೊತ್ತಾಂಡ ಆ ಒಂಜಿ ಗಾಡಿ ಬತ್ತುಂಡು ಉಂತಲೆ ಓ ಉಂತಲನ್ನ ಎಂಚಿನ ಜನ ಮಾರೆ ವಾ ಗಾಡಿ ಉಂತಾಯಿಜೆರ್ ಮಾರೆ ಎಂಚ ಒಂಜಿ ಎಲ್ಪ್ ದಾಲ ಇಜ್ಜಿ ಒಂಜಿ ಮನುಷ್ಯ ಎಂಚ ಮನ್ಪೆ ಮಾರೆ ಎಂಚ ಪೂರ she ಒಂಜಿ ಎಲ್ಪ್ ದಾಲ ಇಜ್ಜಿ ಮಾರೆ ಒರ್ತಿನ ಬುಡ್ದು ಸೀದಾ ಪೋಯಿನೆ ಮಾರಾಯೆ. 10:45 ಗಂಟೆ ಏಪರ್ದು ಕಾತೊಂದುಲ್ಲೆ ಒಂಜಿ ಗಾಡಿ ಬರ್ಪುಜಿ ಕರೆಕ್ಟ್ ಬತ್ತಿನ ಗಾಡಿಲ ಪೋಯೆ ಮಾರೆ ಸೀದಾ ದಾದ ಮನ್ಪು ಗೊತ್ತಾಪುಜಿ ಉಲಾಯಿ ಕುಲ್ದುಲಿ ಉಲಾಯಿ ಪುನ ಗಾಡಿ ಪಾಸ್ ಆಂಡ ಐಕೆ ಪಿದೈ ಬತ್ತುಂಡು ಒಂಜಿ ಗಾಡಿಲ ಬರೊಂದಿಜ್ಜಿ ಮಾರೆ ಒಂಜಿ ಗಾಡಿ ಬತ್ತುಂಡು ಅಣ್ಣ ಪ್ಲೀಸ್ ಉಂತಾಲೆ ಉಂತಾಲೆ ಪ್ಲೀಸ್ ಉಂತಾಲೆ ಉಂತಾಲೆ ಏಬೋ ಉಂತಾಲೆ ಶೇ ಸೀದಾ ಬುಲ್ನ್ಯಾರು ಓ ಇಜ್ಜಿ ಗಾಡಿ ಉಂತಾಯೆರ್ ಗಾಡಿ ಉಂತಾಯೆರ್ ಪೋಯ್ ಬೋ ದೇವರೇ ಬದುಕಿಯಾನ್.